கண்டன் லஞ்சன் காண்ட பாருக்கு போய் அவள் ஏறிட்ட சாலக்கு என்ன படிச்சுக்கு சரிச்சு என்ன கண்டனைக்கு சரி என்ன மகக்கும் சரி என்ன அல்ப ஆஸ்பத்திரி விடலாம் உம்பல்ல காய்க்கார் பேனால பீரர் பேனா ஊர் பேனா போத்துன்னு கூலி போத்துன்னு வந்து இத்தனை கிலோ 100 பைய அணைஞ்சா சார் வந்து அவள் போது பாருட்டு போது பார்த்து ನಮಸ್ಕಾರ ನಮ್ಮ ತನ್ನಕನಾಗಿ ಎಂಕ ಮದಿಮೆ ಆತಿಜಿ ಯಾನ್ ಸೈಪುನು ಎಂಕ ಪೊಣ್ಣು ತಿಕ್ಕುದಿಜಿ ಎಂಕ ಆನ ತಿಕ್ಕುದಿಜಿ ಯಾನ ಕಪ್ಪು ಯಾನ್ ಕೆಂಪು ಯಾನ್ ಬೊಲ್ದು ಯಾನ್ ನೀಲಿ ಬಂದು ಸೈಪುನಾಕ ಮತ ದುಂಬಿತ್ತೇರು ಇತ್ತು ಅಂಚೆಜ್ಜೇರು ಇತ್ತೊಂಜಿ ಸ್ಪೆಷಲ್ ರೀಸನ್ ಬೈದನು ಇಂಕೆಲಂಜಿ ಮದ್ಮೆ ಹಾಕೊಂಡು ಇಂಕೆಲಂಜಿ ಮೇ ರಡ್ಡೆಕ್ ಮದ್ಮೆ ಇಂಕೆಲಂಜಿ ಜೂನ್ ರಡ್ಡೆಕ್ ಮದ್ಮೆ 4 ದಿನ ಒಪ್ಪುಂಡು 10 ದಿನ ಒಪ್ಪುಂಡು 20 ದಿನ ಒಪ್ಪುಂಡು 5 ದುಂಬಾಯನ ಸೈಪೆ ಆ ಎಡ್ಡೆಜ್ಜಿ ಆಲೆಡ್ಡೆಜ್ಜಾಳು ಆಡ ಮೀಸೆಜ್ಜಿ ಆಡ ರೋಮೆಜ್ಜಿ ಆಡ ಕುಜಲೆಜ್ಜಿ ಆಡ ಅಂಚುಂಡು ಆಡ ಇಂಚುಂಡು ಆಲಂಚೊಳ್ಳಲು ಅಂಚೊಳ್ಳಲು ಒಂದು ಸೈಪ್ ನಗಲೆ ತೂತೆ ರೀಸನ್ ಚೇಂಜ್ ಆತನು ದಯ ಬಂಡ ಬಂಡ ಮದಿಮೆ ಆತ್ತಿಜಿ ಬಂದದು ಅನೇಕರು ದುಃಖಡುಲ್ಲೇರು ಮದಿಮೆ ಆತ್ತಿಜಿ ನನ್ನ ದುಃಖತ್ತಾಗ್ಲೆ ಮುಖ್ಯವಾದ ಮದಿಮೆ ಅವನ್ನಗ್ಲೆ ಮದಿಮೆ ಎಂಕ ಆತ್ತಿಜಿ ಎಂಕ ಪೊಣ್ಣು ತಿಕ್ಕದ ಜೊತೆ ಎಂಕ ಆಣ ತಿಕ್ಕದಿಜಿ ಅಂಚಿನ ರೀಸನ್ ಡಾಕ್ಲಿ ಬೇಜಾರು ಡುಪ್ಪುನತ್ತು ಮೈಲ್ಗೊಂಜಿ ಕಡೆಟ್ಟು ಉಂತುದು ಪಕ್ಕೇನು ಇರತ್ತ ಜನಕ್ಲಿ ಮತ ಮದಿಮೆ ಆತಿಜ ಇಜ್ಜಿ ದಾನೆ ಎಂಕ್ ಪೊಣ್ಣು ತಿಕ್ಕದಿಜಿ ದಾನೆ ಯಾನ್ ಬಂದ ಕಪ್ಪತ್ ಎಂಕ್ ಮೀಸೆಲಜ್ಜಿ ಗಡ್ಡಲಜ್ಜಿ ಕುಜ್ಜಲೆಜ್ಜಿ ಅಂಚೆ ಎಂಕ್ ಮದಿಮೆ ಪೊಣ್ಣು ಇರ್ಲ ಆತಿ ದಾನೆ ನೆಕ್ ಆನ್ಸರ್ ಎಂಜಿನ ಕೊರ್ಪು ಮದಿಮೆ ಆತಿಜಿ ಬಂದ ದುಃಖದ ವೆಚ್ಚ ಈ ಮದಿಮೆ ಆತಿಜಿ ಆತ ದಾನೇ ಅನ್ನೋದಕ್ಕೇನು ಇರತ್ತ ಅವು ಮೊಲ್ಲ ಬಂಡೆ ಬೆಚ್ಚ ಜನಕ್ಲು ಮದಿಮೆ ಆವ ನಡೆದೆಚ್ಚ ಈ ಒಂಜಿ ಕ್ವಶನ್ಗೆ ಆನ್ಸರ್ ಕೊರ್ಪುನಟೇ ಪ್ರಿಪೇರ್ ಆದುಪ್ಪುಡು ಯಾಪಂಡ ಕಾಂಡೆಲ್ಲ ಅಕ್ಕನಗನೆ ಜನಕ್ಲು ಪೋಯಿನವಳು ಬತ್ತನವಳು ಬೇಲೆದವಳು ಅವಳು ರೋಡ್ ಸೈಡ್ ಲೈಟ್ ಕಮ್ಮ ಗೊಂಜಿ ದಿಕ್ಕಡು ಉಂತಕ್ಕೆ ಏನು ಇರುತ್ತೆ ಜನಕ್ಲು ಮದಿಮೆ ಆತಿಜ ದಾನೇ ಈಗ ದಾನೇಂದ ಆನ್ಸರ್ ಕೊರ್ಪು ಮುಂದೆ ಬಂದು ಪ್ರಿಪೇರ್ ಮಂತ್ ಸೈಕೋ ಅದು ಮಂಡೆ ಆಳದ ಲಾಸ್ಟ್ ನೇನು ಬಿಗಿದ ಆತ್ಮಹತ್ಯೆ ಪರಿಸ್ಥಿತಿ ಬೈದ್ರು ದಾನೇನ್ಗೆ ಏನು ಇರತ್ತಾ ಒಂಜಿ ಆಣು ಕೊರ್ಪೇರ ಒಂಜಿ ಪೊಣ್ಣು ಕೊರ್ಪೇರ ಅದೊಂಜಿ ಮದಿಮೆ ಮಂತ್ ಕೊರ್ಪೇರ ಅದೊಂಜಿ ಪೊಣ್ಣು ಸೆಟ್ ಮಂತ್ ಕೊರ್ಪೇರ ಲವ್ ಮಂತ್ ಕೊರ್ಪೇರ ದಾಲೆಜ್ಜಿ ಖಾಲಿ ದಾನೇ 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 ದಾನೇಂದ ಈಗ ಆನ್ಸರ್ ಕೊರ್ಪು ನೇರ್ದ ಮಲ್ಲ ಒಂಜಿ ಕುತ್ತುನಂಡೆ ಜಾಸ್ತಿ ಆಯ್ತು ಬೇನ ಅಂಚನೆ ಜನ ಕ್ವಶನ್ ಕೊರ್ನಾನೆ ಕ್ವಶನ್ ಅವೇನೇ ಕುಡ ಕೊರ್ನಾಗ ಜನಕ್ಲೆ ಬೇಜಾರ ಅನೇಕ ಸೈತು ಅಕ್ಲೆ ಮದಿಮೆ ಅನ್ನ ಬೇಜಾರಿಡ್ಲತ್ತು ಪೊಣ್ಣು ತಿಕ್ಕನ್ನ ಬೇಜಾರಿಡ್ಲತ್ತು ಆನೆ ತಿಕ್ಕನ್ನ ಬೇಜಾರಿಡ್ಲತ್ತು ಅತ್ತ ಅಕ್ಲೆಗ್ ದಾದಲಂಜಿ ಫ್ಯೂಚರ್ ಬಗ್ಗೆ ಆಲೋಚನೆ ಇಡ್ಲಕ್ಲ ತುಪ್ಪಾರಿ ಇಂಚಿನ ಈ ಪ್ರಶ್ನೆಗಳಿಗೆ ಏನು ಇರುತ್ತ ನಿಕ್ಕೆ ನನ್ನ ಏರುಂಡು ಈ ನನ್ನ ಎಂಚಿನ ಬರ್ರಿ ಕಾಸುದಾಯಿ ಇವ್ರಿ ಉಪ್ಪುನ ತುಂಬಿದನೆ ಮರನ ತುಂಬಿದನ ಲೈಟ್ ಕಮ್ಮನ ಇಂಬೆಗ್ಲ ಬಂಜಿ ಉಂಡು ಮೊಲ್ಲ ಐಗೆ ಇದೆಲ್ಲ ಪಾಡೋಡು ಪಾರೋಡು ತಿನ್ನೋಡು ಮಾತ ಮನ್ಪುಡ ಮನಗೆ ಒರಿ ಎಲ್ಲ ರಡ್ಡು ಜನ ಮದಿಮೇನಕ್ಲ ಅಂಚತ್ತ ಮದಿಮೇನಕ್ಲೆ ನೋ ಎಂಕು ಎನ್ನ ಬುಡಿಜಿಗೂ ಸರಿಜಿ ಇಂಕೊಂಜಿ 100 ರೂಪಾಯಿ ಗುರು ಎನ್ನ ಬಾಲೆಗೂ ಸರಿಜಿ ಇಂಕ 500 ರೂಪಾಯಿ ಗುರು ಎನ್ನ ಆಯ್ಗೂ ಸರಿಜಿ ಇಂಕೊಂಜಿ ಈತು ಗುರು ಅಂಚ ಅಂಡ್ ಇಂಚ ಅಂಡ್ ಅವು ಹಂಡ್ರಿಂದ ಹಾಲು ಬುಡುಪು ಅಲೆ ತೀರುಜಿ ಹಾಲು ಅಂಚ ಬಂದು ಅಲೇನೇ ಬಂದು ಅಂಚನಕ್ಲೆ ಎತ್ತು ಜನ ಸಾಲದ ಪುಂಜೋನ್ ಬರದು ಬಡಿದಿನ್ ತೋಜ್ಪತ್ ಎತ್ತು ಜನ ಸಾಲದ ಎತ್ತು ಮುರ್ಕಾಯನಕ್ಲು ಹಾಲು ಗುರುಪು ಜಲ ಹಾಲು ಬುಡ್ಡಿ ಎಲ್ಲ ಹಾಲು ಅಂಚ ಮಲ್ತಲ ಇಂಚ ಮಲ್ತಲ ಆಯ್ ಬಪ್ಪಿ ಆಯಲ್ ಪೊಲ್ಲೆ ಮುಲ್ಪೊಲ್ಲೆ ಆಯ್ ಮೀಸೆಜ್ಜಿ ಗಟ್ಟೆಜ್ಜಿ ಬಂದು ಕಾಸು ಎತ್ತನಕ್ಲೆ ಎತ್ತು ಜನರು ಜನಕ್ಲೆ ಮತ ಪನ್ಪೇರು ನಿಕ್ಕು ಈ ವರಿಗೆ ಎತ್ತ ಮಾರ ನಿಕ್ಕಿದಲ್ಲ ಖರ್ಚಿಜ್ಜದ ಈ ವರಿಗೆ ಉಪ್ಪುನದ ನಿಕ್ಕು ಸಂಬಳ ಕೊಡಲ್ಲ ಸಂಬಳ ಕೊಡ್ಜಿಲ್ಲ ಒಂಜಿ ನಿಕ್ಕಿದಲ್ಲ ಖರ್ಚಿದಲ್ಲ ಇಜ್ಜದ ಬಯ್ಯದಲ್ಲ ಖರ್ಚಿಜ್ಜದ ಇಲ್ಲಾಡೆ ಕೊರೋಡು ಇಜ್ಜಿ ಟೆನ್ಷನ ಅದನ್ನ ಲೈಟ್ ಗಮ್ಮನ ಮರಾನ ಏನಾಯ್ನಿ ಕೇಳು ಆಗ್ಲೇ ತಿನ್ನೋಡು ಆಗ ಸಂಬಳದ ಎತ್ತು ನೋಡು ಬಂಜಿಗಿದಲ್ಲ ಪಾಡೋಡು ಆಗ ನಾನು ಸತ್ಯ ಅನ್ಪೆ ಮದಿಮೆ ಆವನ್ನಕ್ಲೆ ಹಿಡಿದ್ರೆ ಹೆಚ್ಚ ಮದಿಮೆ ಆಯ್ನಕ್ಲೆ ಹಿಡಿದ್ರೆ ಹೆಚ್ಚ ಮದಿಮೆ ಆವನ್ನಕ್ಲೆ ಖರ್ಚು ಜಾಸ್ತಿ ಮದಿಮೆ ಆವನ್ನಕ್ಲೆ ಒರಿಯೇ ಮಾತೆಲ್ನ ಮೇಂಟೈನ್ ಮಾಡ್ಕೊಡಬಹುದು ತನ್ನ ಸ್ವಂತ ಫ್ಯೂಚರ್ನ ಮೇಂಟೈನ್ ಮಾಡ್ಕೊಡಬಹುದು ಅಪ್ಪಮ್ಮನ ಮೇಂಟೈನ್ ಮಾಡ್ಕೊಡಬೇಕು ಆಮೇಲೆ ಗುರ್ತದಕ್ಲೆ ಫ್ಯಾಮಿಲಿ ಇದೆಲ್ಲ ಇತ್ತು ಅಂಚ ಆಗ್ಲೇ ಮತ ಕಾಸು ಖರ್ಚು ಮಸ್ತ್ ಉಪ್ಪುಂಡು ಒರಿಯೇ ಬಂದವಡು ಆಯ್ಗು ಸರಿ ಚಟ ಐಗೋಸ್ಕರ ಇದು ಎತ್ತಿದ್ದು ಪಡೋನು ಕಾಸು ಬಡಿದಿ ಆಯ್ನಕ್ಲೆ ಅಂಚತ್ ಮದಿಮೆ ಆಯ್ನಕ್ಲೆ ಕಂಡನೆ ಬಡಿದಿತ್ತನಕ್ಲೆ ಅಂಚತ್ ಆಗ್ಲೇ ಕಂಡ ಬಡಿದಿಲ ಬೇಲ ಅನ್ಕೊಂಡು ಕಂಡನಿಲ್ಲ ಬೇಲ ಅನ್ಕೊಂಡು 2 ಜನ ಬೇಲ 40,000 80,000 1 ಲಕ್ಷ ಮುಟ್ಟಲ ಸಂಬಳ ಮನ್ಪುಲಿ ನನ್ನ ಕಂಡನಿಗೂ ಸರಿಜ್ಜಿ ನನ್ನ ಬಡಿದಿ ಮೇಂಟೈನ್ ಮನ್ಪುಲಿ ಬಡಿದಿಗೂ ಸರಿಜ್ಜಿ ನನ್ನ ಕಂಡನಿ ಮೇಂಟೈನ್ ಮನ್ಪುಲಿ
ರಡ್ಡು ಜನ ಶೇರ್ ಮಂತ್ ಜೋಕ್ಲಿ ಖರ್ಚು ಮಾಡ್ಪೊಳಿ ಕೊಡ ಇಲ್ಲಿ ಬೇಲೆ ಜೋಕ್ಲ ಬೋಪಿರು చాలా మంది పెట్టిజ్జి ఒరియతనే ఒరియే ఖర్చు ಮಾಡ್ಬಿಡಪ್ಪ ನಾವು ಸರಿಜಿಲ್ಲ ಆಯನೆ ಬಂಗಾರ ಹೊಡಪ್ಪ ಅಪ್ಪೆಂತ ಹೊಡಪ್ಪ ಅಮ್ಮಂತ ಹೊಡಪ್ಪ ಅಜ್ಜಿಂತ ಹೊಡಪ್ಪ ಫ್ಯಾಮಿಲಿ ಕಸಿನ್ ಹಾಕ್ಲಿದ್ರೆ ಅಕ್ಲೆಂತ ಹೊಡಪ್ಪ ಈ ಒರಿಯದ ಐಟ್ ಸಾಲ ದೆಪ್ಪನಕ್ಲು ಉಳ್ಳಿ ಅಕ್ಲೆಗ್ಲ ಒಂತೆ ಮೇಂಟೈನ್ ಮಾಡ್ಬಿಡಪ್ಪ ಅಂಜನ ಒರಿಯದೆತ್ತನಕ್ಲೆ ನಿಜವಾಯಿನ ಅಂಜನ ಖರ್ಚು ಜಾಸ್ತಿ ಕಂಡನಿ ಬಡ್ದಿತ್ತನಕ್ಲೆ ಖರ್ಚು ಕಮ್ಮಿ ಕರೆಕ್ಟ್ ಆತನ ಜನಕ್ಲೆ ಪನ್ನಂಚತ ಈ ಒರಿಯತ ಮಾರೆ ನಿಕ್ಕೆ ಇಂಜಿನ ಖರ್ಚುಂಡು ಈ ಚಿಂಪನ ಇದು ಇಲ್ಲ ಬರೆಯಲ್ದಿಲ್ಲ ಜಿಪ್ಪೊಳಿತ నీకు పరదలా చెప్పలేదా నీరు పరదలా చెప్పలేదా ఇంచిన క్వశ్చన్ ఒకంబి ಮಗ ಇಂಚಿನ ಹೊಂಬಿ ಐಗೆ ಮತ್ತೆ ಪ್ರಿಪೇರ್ ಆದ ಉಪ್ಪೊಡ್ಚಂಬಿ ಖಂಡ ಲಕ್ಕನ ಐನ್ ಪ್ರಿಪೇರ್ ಮಾಡ್ತು ಒಂಜಿ ಬುಕ್ಕುಡು ಬರೆದಿ ಓಡಪ್ಪ ಇನ್ನೊಂದು ಜನ ಇಂಚಗೆ ನೋಡು ಎಲ್ಲೊಂದು ಜನ ಇಂಚಗೆ ನೋಡು ಎಲ್ಲೊಂದು ಜನ ಇಂಚಗೆ ನೋಡು ಐನ್ ಮಾತ ಐಕ್ ಮಾತ ಪ್ರಿಪೇರ್ ಆದ ಬನ್ನ ಅಮ್ಮಿನ ಮಂಡೆ ಅರ್ಧ ಆದ ಉಪ್ಪು ಅವಳು ಅರ್ಧ ಪ್ರಾಣ ಆಲ್ರೆಡಿ ಹೋದು ಬಕ್ಕೊಂಜಿ ಪ್ರಾಣ ಪೋಡ್ನಂಡ ದಮ್ಮು ಹೋದ ಅವಳು ಮಧ್ಯಮ ಅಜ್ಜಿನಂಡ ಈ ಬಾಲ್ಯತ ಈ ಎಲ್ಲಿಯ ಮಾಲೆ 10 ವರ್ಷದ ಮದ್ಮೆ ಅನ್ಲ ಬಾಲ್ಯವ ಅನ್ಲ 35 ವರ್ಷ ಮದ್ಮೆ ಅವನ್ನ ಈ ಏನ್ చేత ಮಾರೆ నీకు మద్మె అత్తజదే బి బాల్య వివాహతే కొంచెం నరక బరుందుండు బి పర్దు బూరుందుల్లి మీకు మండ బిచ్చి బొడి దించల తూపుండిల్లాడు మీకు ದಾಲ ಟೆನ್ಷನ್ ಇಜ್ಜಿ ಅವೇ ನಮ್ಮ ಸಿಂಗಲ್ ಆದಿತ್ತನಡ ಆತ ಜಾಗ್ರತೆ ರೂಪು ಅವ ನಮ್ಮ ಜೀವನ ನಮ್ಮ ಕೈಟೇ ಮದಿಮೆ ನಕಲ ಜೀವನ ಅಕಲ ಕೈ ಟುಪ್ಪಿ ಕಂದನೆ ಅದು ಪಡು ಬೊಡಿದ್ದೆ ಅದು ಪಡು ಬೊಡಿದ್ದೆ ಅಡ್ಡ ಏನಂಡ ಕಂದನ ಜೀವನ ಕಂದನೆ ಕೈ ಟುಪ್ಪು ಬೊಡಿದ್ದಿನ ಕೈ ಟುಪ್ಪು ಅದು ಬೊಡಿದ್ದಿ ಕಂದನೆ ಎಡ್ಡೆ ಜನಂಡ ಬೊಡಿದ್ದಿನ ಜೀವನ ಬೊಡಿದ್ದಿನ ಕೈ ಟುಪ್ಪಿ ಅವು ಕಂದನೆ ಕೈ ಟುಪ್ಪು ಅರ್ಥೋನೇರ್ ಮಾತಾರ್ ಆರ್ ನೆನ್ನ ದಾಳೆ ಯಾನ್ ಅದಕ್ಕೆಲ್ಲ ಅಂಚಲ ಆಳು ಹೊಡೆ ತಿರುಗಿದು ಬೈಯನ ಅವತ್ತೆ ಚಾಯ್ಜ ಕಂಜಿ ಬೀಂದೆ ಕಚ್ಪಿಯ ಮೀನ ಬೂತೆ ಅಂದೆ ಈತೇಕೆ ಕಂಡನ್ ಲಂಚನೆ ಕಾಂಡೆ ಬಾರ್ಗ್ పోయినండి ಅವಳು ಏರಟ ಸಾಲಗೆ ಏನ್ ಎನ್ನ ಪಡಿತಿಗೆ ಸರಿ ಎನ್ನ ಕಂಡನಿಗೆ ಸರಿ ಎನ್ನ ಮಗಕ್ಕೂ ಸರಿ ಎನ್ನ ಅಲ್ಪ ಆಸ್ಪತ್ರೆ ಉಡಲಾಲ ಒಂಬಲ್ಲ ಕಾಯಿ ಕರ್ಬೇನ ಅಲ್ಲ ಬಿರಿಯಲ್ ಬೇನ ಊರ್ಬೇನ ಅವು ಹೋತನ ಕೂಲಿ ಪೋತನ ಒಂದು ಇತ್ತನಗ್ಲ 100 ರೂಪಾಯಿ ಇತ್ತು ಬೈ ಅನ 1000 ರೂಪಾಯಿ ಅಂತ ಅವ್ರು ಬೋದು ಪಾರ್ದು ಬಿ ವಲ್ ನೀಡಿ ಕರೆ ಇಂಚಿನ ಪರಿಸ್ಥಿತಿ ಅವು पण ಆನ ಜೀವನ ಆನ ಕೈ ಬಡಿದಿನ ಇಟ್ಟು ಬಡಿದ ಎಂಚಲ ಮೇಂಟೈನ್ ಮಾಡ್ಬರಿಲ್ಲ ಜೋಕ್ಲೇನ್ ಹಾಲಿರೋದು ಅಲೆಗಳ ಬಾಯಿ ಬರ್ಬಿಡಿ ನಿರ್ದಿನ ದೊಡ್ಡ ಬೇನ ಅದು ಕಂಡನೆ ಈಗ ಕಾಲ್ ಮಣ್ ಅಲ್ಲಿ ಕೊಟ್ರೆ ಫಿಕ್ಸ್ ಆದ ಪುಲ್ ಅಂಚಿನ ಜನ ನಮ್ಮ ಎಲ್ಲ ಅಂಚೆ ಮದಿಮೆ ಅನ್ನಕ್ಲ ಹಣ ಬರಣೈತಿ ಮದಿಮೆ ಅನ್ನಕ್ಲಿ तू देवा की अकल चान्स मारे कंडनी आन इष्ट प्रकार आल इष्ट बाले गिरल गरे पिकन गर कई को बिरल गर कई मल्ला मग्गे मल्ला इंजीनियर इजर डॉक्टर इजर ಅವಳೆ ಇಂಚಿನ ನಂಜಿ ಬೇಲ ಮಂತ ದುಪ್ಪಪ್ಪಾಯಿ ಅಪ್ಪೆ ಮನ ಪರಿಸ್ಥಿತಿ ಆಗಿ ತುದಾ ಬಕ ಎನ್ನದು ಬೆ ಅಣ್ಣನ ಮದಿಮೇನ ಅಪ್ಪಿ ಮಾರೆ ಮದಿಮೇನ ಅನ್ನ ಅಪ್ಪೆ ಮಲಕನೆ ಆನ್ಲಾದ ಬಕ ಯಾನ್ ಇಂಚು ಪರ್ದ ನರಕ ಹೊರಡೋ ತಯ್ಯಾಡ್ ಮದಿಮೆ ಅಪ್ಪಿ ಯಾನ್ ಅಡ್ಡ ಕಾಸು ಮಾಡ್ತಾ ಮೊಳ್ಳ ಇಲ್ಲಿ ಒರಿಯ ಉಪ್ಪಿ ಬಕ್ಕ ಬಾಗ ಆ ಕ್ವಶನ್ ಮದಿಮೆ ಅಪ್ಪಿ ತಾನೆ